ಹಾಯ್ ಹಲೋ ನಮಸ್ಕಾರ ಮಾತ್ರೆ ಗೆಜ್ಜೊಲ್ಲರ ಮಾತಿಲ್ಲ ಏನಂತ ಸೂಪರ್ ಆದಿಲ್ಲ ನಿಖಿಲ್ ಸೂಪರ್ ಅದು ಉಪ್ಪರ್ ಬಂದು ಎಂದೆ ಈ ಕಾಡದ ನಡು ಟ್ರೈನ್ ಮಲ್ತಂದಿಲ್ಲ ಅಂದೇನೊಂದು ಪಾರ್ ಕಾಡದ ನಡುಕು ಬೈದಿನಿ ವಿಷಯ ಏನು ಬಂದಾಗ ರೀಸೆಂಟ್ ಅದು ಅಪ್ಲೋಡ್ ಮಾಡಿದ ವೀಡಿಯೋ ಬಂದಿತ್ತೆ ಅವು ಬೆಂಡೆಗೆ ಪುನಃ ಬಟ್ಟಿ ಒಂಜಿ ಪರ ತಾಡಿತ್ತು ಅಂಚ ಬಟ್ಟಿ ಮಲ್ಪೆ ಅಂದು ಅಂಚ ಬಟ್ಟಿ ಮಲ್ಪರೆ ಬೂರು ಬೋರ್ಡ್ ಅವು ಬೂರು ನಾಡಂ ಬೈದಿನಿ ಬೂರ್ದ ಗುರ್ತು ನಾಂಡ ಬೂರ್ದ ಪುದಾರಿ ಏನಂದು ಹಿಂಗೆ ಗೊತ್ತಜ್ಜಿ ತೂಕ ನನಗೆ ತೋಪ ಬೋರ್ಡ್ ತೂಲಿ ಈ ಟೈಪ್ದ ಬೂರು ನೆತ್ತನೆ ಮಲ್ಲ ಮಲ್ಲ ಬೋರ್ಡ್ ಇಂಚಿತ್ತು ಅಂತ ದಪ್ಪದ ಬೂರು ಬೋರ್ಡು ನಾಡೊಂದುಲ್ಲೆ ಎಲ್ಲ ಬೂರುಡು ಫಸ್ಟ್ ಟೈಮ್ ಆತು ಬಟ್ ಒಂಜಿ ಬೇಸಿಕ್ ನಾಲೆಜ್ ಉಂಡು ಐತ ಬಗ್ಗೆ ತೂಕ ಮಲ್ಪನ ವೀಡಿಯೋ ತುಲಿ ಇಷ್ಟ ಲೈಕ್ ಮಲ್ಪಲಿ ಇಷ್ಟ ಆಯ್ತು ಡಿಸ್ಲೈಕ್ ಮಲ್ಪಲಿ ಓಕೆ ಮುಲು ಒಂದತ್ತು ಮುಂದಟ್ಟು ಮುಳ್ಳುಂಡು ಒಂದತ್ತು ಮೀನು ಓಕೆ ಫೈನಲ್ ಅದು ಬೋಡ ಏನಂಚಿನ ಬೂರು ತಿಕ್ಕಂಡು ಒಂದೇ ಬೂರು ಒಂದೆಟ್ಟೆ ಮಲ್ಪನು ಒಂದು ಪಂಡ ಫ್ಲೆಕ್ಸಿಬಲ್ ಪಂಡ ಇಂಚ ಬೋರ್ಡ್ ನಮಕ್ ಅಂಚ ರೊಡೇಟ್ ಮಲ್ಪರೆ ಆಪುಂಡು ಐತ ತಪ್ಪಿಂಚಾಪು ಎತ್ತ ಪುದಾರಿ ಹೆಂಗೆ ಗೊತ್ತುಜ್ಜಿ ಯಾರೆಲ್ಲ ಗೊತ್ತುಂಡ ಇತ್ತುಂಡು ನಮ್ಮನಿ ಕಮೆಂಟೆಡ್ ಫಲ್ನಿ ಯಾರೆಲ್ಲ ಇಂಟ್ರೆಸ್ಟೆಡ್ ಮಲ್ಪೇಡ ಅಕಲಿಗಂತ ಯೂಸ್ ಆವು ಹೋ ಅಂತ ಬೂರು ತಿಕ್ಕಂಡು ಯಾವ ಮಾರೈತೆ ಅಬ್ಬಾ ಒಂದು ಈತು ಬಂಗನು ನಿಂಗೆ ಗೊತ್ತೈತಿಜಿ ಬೂರು ಉಪ್ಪರ ಏತ್ಲ ಉಂಡು ಅಂಡವೇನು ದೆಪ್ಪರೆ ಈಗ ಮತ್ತೆ ಟೆಕ್ನಿಕ್ ಬೋರ್ಡು ಟೆಕ್ನಿಕ್ ಯೂಸ್ ಮಾಡ್ತಾನೆ ಮಾತ್ರ ಆಪ್ ಮಂಚ ಒಟ್ಟಾರೆ ದೆಪ್ಪರೆ ಆ್ಯಪಜಿ ಆಡಲ್ಲ ಪಂಡ ಟ್ರೈ ಮಲ್ತು ದೆತ್ತೆ ತೂಕ ಈತೆಟ್ಟವರ ಟ್ರೈ ಮಲ್ಪೆ ಕಮ್ಮಿ ಅಂಡ ಬತ್ತದು ಅಲ್ಪ ಉಂಡು ದೆಪ್ಪುಗಾವೇನು ಮಾತ ತಪ್ಪು ಮಾತ ದೆತ್ತದ ಇಂಚ ಪಕ್ಕ ರೆಡಿ ಮಲ್ಪೋಡು ಒಂದು ಊರ್ದ ಪುದಾರ್ ಇಲ್ಲ ಬೋರ್ಗೆ ಮೇರ್ ಫಂಡೇರ ಹೆಂಗಲ್ಲ ಬೆದ್ರದ ಡಾನ್ ಪರ ಮಂಡೆ ಮೇರ್ ಫಂಡೇರ ದುಂಬು ಮುಲಿತು ಇಲ್ಲು ಕಟ್ಟನೆಕ್ ಮತ ಪಾಡೊಂದು ಇತ್ತೇರಿ ಕಿಲ್ಲ ಬೋರು ಒಂದು ಪುದಾರಿಗೆ ಅತ್ತನ್ನೇ ಗೊತ್ತು ಇಜ್ಜಿ ನಾನು ಅವನೇನು ಒಂದು ಮಲ್ಪೋಡು ಏನು ಮಲ್ಪ ಎತ್ತೆ ಒಂದು ಏನಪ್ಪನ್ನ ಬೇಸ್ ಪಂಡ ಪಂಚಾಂಗ ಅನ್ಪಾರ ನಮ್ಮ ಅಂಚ ಒಂದೆಟ್ಟು 4 1 2 3 4 ಈ ಸೈಡ್ 4 ಇದು ಇಂಚ ಕಟ್ಟೊಂಬರಡು ನಾನೇನು ಪಂಡ ಮುಂಚೆ ಸುತ್ತುದು ಒಂದು 3 ರೌಂಡ್ ಆಗೋಡು ಅದ್ರ ಪಕ್ಕ 1 by 1 ನಾವು ಬಾಸ್ಕೆಟ್ ಮತ್ತು ಇಂಚ ಮಾಡಿ ಪಂಚ ಮುಡಿಯೋ ಬರೋಡು ವೀಡಿಯೋ ಮಲ್ತೊಂದು ಪೋಪೆ ತೂಲಿ ಗೊತ್ತಾಗೊಂದು ಎನ್ನುವೆ ಗೊತ್ತಾಯ್ಜಿಂದ ಆಮೇಲೆ ಅಜ್ಜಿ ವೀಡಿಯೋ ನಂಜಿ ಲಾಸ್ಟ್ ಮಟ್ಟ ತೂಲಿ ಈತು ಬಂಗಣ್ಣು ಗೊತ್ತೇ ಐತಿಜಿ ತುಕ ಮಲ್ಪುಕ ಈತು ಬಂಗ ಎತ್ತಿನಲ್ಲ ನಾವು ಬುಡ್ಪು ಜಾಂಚ ಒಂಜಿ 10% ಕಂಪ್ಲೀಟ್ ಆಂಡ್ ಒಂದು 10% ಆವಡಂಡ ಏನೊಂಜಿ 1 hour ದೇದಾಂಡೇನ ಒಂದು ಎನ್ನ ಒಂದೊಂದು ಮಸ್ತ್ ಇದು ಬಂಗಣ್ಣು ಗೊತ್ತೈತಿಜಿ ತುಪ್ಪುನತ್ತು ಈಜಿ ಪೂಜೆವುಲ ತಗ ನೇಮ್ ಫುಲ್ ಕಂಟಿನ್ಯೂ ಮಲ್ಪಗ ಒಂದು ಪಂದು ಕೊರ್ಪುನ ಇಜ್ಜಿ ದೇಪಂಡ ಏನೇ ಫಸ್ಟ್ ಟೈಮ್ ಮಲ್ಪನು ನೆಕ್ಸ್ಟ್ ಟೈಮ್ ಕರೆಕ್ಟ್ ಎಕ್ಸ್ಪ್ಲೈನ್ ಆದ ಪಂಡ್ರೆ ಟ್ರೈ ಮಲ್ಪೆ
ಓಕೆ ಗೈಸ್ ಫೈನಲ್ ಅದು ಇತ್ತೆ ಏನಾರ ಮಲ್ಪಾರೆ ಓದು ಬಟ್ಟೆ ಒಂಜಿ ಕಂಪ್ಲೀಟ್ ಮಲ್ತೆ ಅಂಡ್ ಅವು ವಿಡಿಯೋನು ಪಂಡ ವಿಡಿಯೋ ಮಲ್ಪಾರೆ ಪಂಡ ಐತ ಮಿತ್ತು ಕಾನ್ಸಂಟ್ರೇಟ್ ಮಲ್ಪಾರೆ ಅಪ್ಪಿಜಿ ದಾಯಪಂಡ ಒಂಜಿ ನಾವು ಬೂರುಡು ಫಸ್ಟ್ ಟೈಮ್ ಮಲ್ಪೊಂದು ಕುಡಂಜಿ ಸೆಕೆಂಡ್ ಇಯರ್ ಏನ ಬಂದಾಗ ಅವು ಮತ್ತು ವರ್ಕ್ ಪುನಃ ಮೈಂಡ್ ಕರೆಕ್ಟ್ ಐತ ಮಿತ್ತೆ ಕಾನ್ಸಂಟ್ರೇಟ್ ಆದು ಮಲ್ಪೋಡು ಸೊ ಅಂಚಾದ ನಿಗುಲ್ ಮುಲ್ ತೂವಲಿ ಏನು ಬೆಂಡೆಕಾಯಿ ಬಟ್ಟಿ ಮಲ್ಪಾರೆ పోತೀನಿ ಇನ್ನು ಹಂಡಕಾಯ್ದ ಬಟ್ಟಿ ಅಂಡ್ ಅವ ಐಕ್ ಮಾತ ಮಸ್ತ್ ಬೂರ್ಲ ಬೋಡು ಬೊಕ ಐಕ್ ಮಸ್ತ್ ತಾಳ್ಮೆ ಬೋಡು ಯಾನೊಂಜಿ ಸ್ಪೀಡ್ ಮಲ್ಪಕ ಪೋಯಿನಿ ನೀ ಒಂಜಿ ರಡ್ಡು ವಿಡಿಯೋ ದೆಪ್ಪೊಡು ನಿತ್ತೆ ಅಂಡ್ ಕಾಂಡೆ ಹಿಡ್ದು ಮಧ್ಯಾಹ್ನ ಮುಟ್ಟ ಮುಂದೆತೆ ಪಿರಾವಡೆ ಅಂಡ್ ಮಲ್ಲೆಜ್ಜಿ ದಾದ ಹ್ಯಾಪಿನೆಸ್ ಪಂಡ ಒಂದೆಟ್ಟು ಮತ್ತ ಪಂಡ ನಮ್ಮನೆ ಓನ್ ಕ್ರಿಯೇಟ್ ಮಲ್ಪನೆಟ್ಟು ಉಪ್ಪುನ ಹ್ಯಾಪಿ ಓಲೇಜ್ಜಿ ಪಂಡ ಅಮೆತ್ತ ಬಂಗ ಬರ್ಪ ಫುಲ್ಲು ಬಂಗ ಬರ್ಪ ಅಂದ ನಡ್ದು ಪುಂಡ ಯಾಂತೆ ಕಡವ್ರ ಎಣ್ಣೆ ದೆತ್ಕೊಂಡ್ ದಕ್ಕ ಮಾಡಿ ಸತ್ಯ ಪಾಡಂದು ಅಂಚ ಪುಂಡ ಇಂಚಿನ ಫೈನಲ್ ರಿಸಲ್ಟ್ ತಿಕ್ಕುಚ್ಚಿ ಇತ್ತ ಇನ್ನೊಂದು ಓಕೆ ಒಂದು ಯಾನೆ ಮಲ್ದಿನ ಪಂಡ ಏನಾರ ಒಂಜಿ ಫೈನಲ್ ಅದು ನಮಕ್ ರಿಸಲ್ಟ್ ಬಂದಾಗ ಒಂಜಿ ಓನ್ ಹ್ಯಾಪಿನೆಸ್ ಒರಿಯರೆ ಗೊಂಜಿ ರೀತಿದ ಹ್ಯಾಪಿನೆಸ್ ಅಂಡ್ ಎಂಕ್ ಇಂಚ ಮಾತ ಹೊಸ ಕ್ರಿಯೇಟ್ ಮಲ್ಪನೆಟ್ ಹ್ಯಾಪಿನೆಸ್ ಇಂಚಿನ ಹೊಸ ಕ್ರಿಯೇಟ್ ಮಲ್ಪನ ಮತ್ತ ವಿಡಿಯೋಲು ನಿಕಲೆ ಬೋಡಂಡ ಪಲ್ಲೆ ಪಂಡ ಡಿಫರೆಂಟ್ ಅದು ಏರ್ಲ ಮಲ್ತಿನ ಅಂತ ಮಲ್ಪನ ಕಮ್ಮಿ ಮಲ್ಪೆ ಕೆಲವರು ಮಲ್ಪೆ ವ್ಯೂ ಬೋರ್ಡ್ ಮಲ್ಪಡ ಅಪ್ಪಡೆ ಅಂಡ್ ಜಾಸ್ತಿ ಅದು ಇಂಚೆನೆ ಓಂಡಲ ಅಗ್ರಿಕಲ್ಚರ್ ಬೇಸ್ಡ್ ಬೊಕ ಇಂಚ ಮಾತ ರೆಡಿ ಮಲ್ಪನ ಮಲ್ಪಕಂದು ಪ್ಲಾನ್ ಉಡುಲ್ಲೆ ಅಂಡ ಪ್ಲಾನ್ ಹಿಡಿತಿನ ಜಾಪಲ ಮಲ್ಪರೆ ಅಪ್ಜಿ ಅವು ಪಡ್ ತುಕ ಒಂದು ವಿಡಿಯೋ ಇಷ್ಟ ಆದುಪ್ಪುಂದೆನ್ವೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಾತ ಮಲ್ಪರೆ ಪೊಚ್ಚಿ ಸೈಡ್ಗೆ ನಮಕ್ ಖಾಲಿ ತೂಯಿನ ಜನ ಒಂಜಿ 10 ಜನ ತೂಯಡಲೆ 20 ಜನ ತೂಯಡಲೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಇಷ್ಟ ಆಯ್ತು ಡಿಸ್ಲೈಕ್ ಮಲ್ಪಲೆ ದಾಲ ಸಜೆಷನ್ ಇತ್ತಂಡ ಕಮೆಂಟ್ ಮಲ್ಪಲೆ.